తెదిర్పునగ విధిత బిరెలిడి నలిపు గుంబెలు బతుకు దంకద పర్దెదిర్పునగ విధిత బిరెలిడి నలిపు గుంబెలు వృత్త సంబంధుడు సారజనకులు ఒరును పగపు వెరి యానయను నంపి స్వార్థ పుట్టది పరమాత్మే గుప్పున ನಮ್ಮ ಟಿವಿದ ಮುಖಾಂತರ ಕಾರ್ಯಕ್ರಮ ಒಂದು ಪುನಂಚಿನ ಮೋಕ್ಯದ ವೀಕ್ಷಕರೇ ನಿಕ್ಲೆಗೆ ಮಾತೆರೆಗಲ ಯಾನ ನಿಕಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ಮೋಕ್ಯದ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪನಂಚಿನ ಪೆರ್ಮೆದ ನಮ್ಮ ಟಿವಿ ಸಮರ್ಪಣೆ ಮಲ್ಪನಂಚಿನ ಕಾರ್ಯಕ್ರಮ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲಿಬುಲಿಪಾಲೆ ಕಾರ್ಯಕ್ರಮಗೂ ಬಲ ಕೊರ್ತಿನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಕಾರ್ಯಕ್ರಮದ ತೀರ್ಪುನು ಕೊರ ಬೈದಿರಂಚಿನ ತುಳು ರಂಗಭೂಮಿ ಅಂಚನೆ ಚಲನಚಿತ್ರರಂಗದ ಪೆರ್ಮೆದ 2 ಜನ ಕಲಾವಿದರು ನಮ್ಮೊಟ್ಟಿಗಿಲ್ಲರಿ ಆಕ್ಲೇನು ಎದುಕೊಂದಂಚನೆ ಪೊರ್ತುತ್ತೆ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲ್ಬೈಲ್ ಅಂಚನೆ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಇರುವೆರೆಗಲ ಈ ಕಾರ್ಯಕ್ರಮದ ತೀರ್ಪುಗಾರನ ಸ್ಥಾನಗೂ ಮೋಕೆದ ಸೊಲ್ಮೇಲು ಸ್ವಾಗತ ಸುಸ್ವಾಗತ. ಈ ಕಾರ್ಯಕ್ರಮದ ಅಂತಿಮ ಸುತ್ತದ ಹಣಾಹಣಿ ನಡತೊಂದುಂಡು ಈ ಪಂತೊಡು ಇತ್ತ ಈ ವೇದಿಕೆದ ಮಿತ್ತು ಬತ್ತದ ಕಾರ್ಯಕ್ರಮ ಕೊರ್ಪಿನಂಚಿನ ತಂಡ ತೃಪ್ತಿ ಕಲಾವಿದರು ಕುಡ್ಲ. ಇರೋದೊಂದು ಜೀರ್ಣ ಹಿಂದೇನಾಯ್ತು ನೆನಪಿಲ್ಲ, ಮುಂದೇನಾಗುತ್ತೋ ಗೊತ್ತಿಲ್ಲ. ನಾವೇನ್ ತಿಂತೀವಿ, ಎಲ್ಲಿ ಮಲಗ್ತೀವಿ ಎಲ್ಲ ಬರ್ಬಿಟ್ಟಿದ್ದಾನೆ. ವಿಧಿ ನಮ್ದೇನಿಲ್ಲ. ಪವರ್ ಸ್ಟಾರ್ ಪುನೀತ್ ರಾಜ್ಕುಮಾರ್ ವಿಧಿವಶರಾಗಿದ್ದಾರೆ. ಹೃದಯಾಘಾತದಿಂದ ನಟ ಪುನೀತ್ ರಾಜ್ಕುಮಾರ್ ವಿಧಿವಶರಾಗಿದ್ದಾರೆ. ಮುತ್ತು ರಾಜ ಹೆತ್ತ ಮುತ್ತೆ ಎತ್ತ ಹೋದೆಯೋ ಅಜ್ಜ ತುಯ್ಯರಜ್ಜ ಏತೋ ಎಡ್ಡೆ ಬೇಲೆ ಬಂತಿನಾರು ದೇವರು ಅರೇನು ಬೇಗ ಕೊನೆಯರಜ್ಜ ಎಡ್ಡೆ ಅಂತಿನಕ್ಲೆಗೆ ಕಾಲತ್ತಜ್ಜ. ಅಜ್ಜ ಇತ್ತದ ಕಾಲೋಡು ಐನಿಕಿಲ್ಲ ಅರಿಗೋರ್ನ ಫೋಟೋ ದೆಪ್ಪುನಕ್ಲು ಪುನಗ ಅಂಡ ಮೇರು ಆಡ ದೇವರ ನಂಜಿ ಕ್ಯಾಮರಾ ಬಂದುಂಡತ್ತ ಬಲೆ ಐರ್ದು ಮಿತ್ತು ಓಲಾತ್ ಬಕ ಎಡ್ಡೆ ಕೆಲಸಕ್ಕೆ ಪ್ರಚಾರ ಓಡೊಂದಿಜ್ಜಿವೆ ಉದಾಹರಣೆಗೆ ನಿನ್ನೇ ಜೇತವನು ನಿನ್ನ ಪೊಪ್ಪಡ ಬೋಡಾಯನಾತ್ ಆಸ್ತಿ ಬದುಕು ಪೂರ ಉಂಡುವೆ ಅಣ್ಣ ನಿಕ್ಕು ಅವನು ಅನುಭವಿಸರ ಒಂದಿಚ್ಚಿ ಒಯ್ಕಲ ನಮ್ಮ ಯೋಗ ಮಂತು ಪೋಡು ಅಜ್ಜ ಎಂಕ ಯೋಗ ಇಜ್ಜಿನ ದಾನೆ ಅಜ್ಜ ಅಮ್ಮಜ್ಜೇರ್ನಲ್ಲ ಅಮ್ಮನ ಜಾಗೆಡ್ ಚಿಕ್ಕಮ್ಮೊಲ್ಲೆರತ್ತೆ ಎಂಕ ಅವೇ ಯಾವ ಅಜ್ಜ ಈ ಅನಿಶ್ಚಿತ ಮೊನೆ ಮತ ಓಡಲೊಂದು ಎಡ್ಡೆ ಕಾರ್ಯ ಪಿದಾಡ್ನ ಬತ್ತೆ ದೂರ್ ಕುಲೋನ್ ಕುಲ್ನೆಕ್ಕದಾನೆ ಫ್ಯಾನ್ ಪಾಡ್ನೆಕ್ಕದಾನೆ ಟಿವಿ ತೂಪುನೆಕ್ಕದಾನೆ ಏರೇರು ಬೆಂದದ ಕಂತರು ಮೂಲ ತಿಂದ ಒಂದು ಕುಳ್ನಾಂಡು ಬೆಂಡ್ರೆ ಸಂಕಡ ಏ ಇಂಡ ಅಮ್ಮಯ್ಯ ಬೇಲೆ ಅಂತೀನಿ ನಿಕ್ಕೊಂಜಿ ಪನ್ನ ಬೇಲೆ ಸರಿ ಕಟ್ಟಿ ಮಲ್ಪೇರ ಬಚ್ಚತೆ ಪೋಯ ಎದುರು ಪೋಯ ಓ ಈ ಅನಿಷ್ಟದ ಮೋನೆ ಪಾತದ ಎನ್ನ ಎದುರು ಬರೋಚಿಂದ ಮಸ್ತ್ ಸಲ ಬಂತೇನೆ. ಅನ್ನೋ ಆ ಡ್ರೆಸ್ ನಿಕ್ ಬಾರ್ ಶೋಕ್ ತೋಚಿಂಡ್ಯಾ ಪೊರ್ಲುಂಡು ಅಂಗಿ ಅಂಡ ಇಂದೆಕ್ಕಲ ಕಣ್ಣು ಬಾರ್ದಂಡ ಇಂದ ಯಾನ್ ಏತು ಸಲ ಬಂದೆ ನಿನ್ನ ಕೊಟ್ಟ ಪತ್ತಿನ ನಾಲ ಈ ದಾಲ ಬಗ್ಲೊಚ್ಚಿ ಐಕು ಕೂಡ ಬಾಳ್ತಾರೆ ಇಜ್ಜಿ ಯಾನೊಂಜಿ ಪಿದಣ್ಣಗ ಈ ದಾಯಿ ಎದುರು ಎದುರು ಬರ್ಪ ಮಾರ ಅನಿಷ್ಟ ಬತ್ತೊಂದು ನಿನ್ನ ಮೋನೆ ತುದಬಂಡ ಬಗ್ಗೆ ದಾಲ ಇಜ್ಜಿ ಪೋಯ್ ಹುಲೇ ಬಾಯ್ ದರಿದ್ರು ಬಲೆ ಮಮ್ಮಿ ಎನ್ನ ಸೀರೆ ಚೊಡುವೆ ಈರ್ ಬುಡ್ಲೆ ಮಮ್ಮಿ ಈರ್ ನಲ್ಲ ಸ್ವೀಟ್ 16 ನೇ ಮಮ್ಮಿ ಇದೇ ನಮ್ಮ ಮದಿಮೆ ಹೋಗ್ನದೆ ಈರೆ ಗೌಲ್ ಮನೆ ಲೈನ್ ತಾಗುನ್ ತುಲೆ ದಾ ತುಲ ಈ ಬಾರಿ ಜೋರಾತ ತುಲ ಯಾನ್ ಆತ್ ಸತ್ಯ ಬನ್ನಿ ಆತ್ ಬೋರ್ಲದು ಜೋರಿ ಈ ರಾಡ್ ಬಾರಿ ಬಾರಿ ಖುಷಿ ತುಲ್ಲಾರ ಅಂದು ದೂರ ಪಿತಡ್ನಿ ದೂರ ಮದಿಮೆಗ ಇಂದು ಕೋರಿದ ಕಜ್ಜಿಪುದ ವನಸ್ವಿನಿ ಉಂಡ ಕಜಿಪು ಪೂರ ಅವಳುಂಡು ಇರೆಗ ಮೂಲು ತಂಜನದಿತ್ತೆ ಪೋಲೆ ಬೆಚ್ಚ ಬೆತ್ತ ನಿಂಗ್ಲೆ
ದೇ ಎನ್ನ ಮುಟ್ಟು ಮತ್ತೊಂದು ಪೋಲೆ ಈರೇ ದಾನೆ ಪಂಡಿನ ಒಂಜಿ ಬೇಲೆಲ್ಲ ಮಲ್ಪೆರೆಚ್ಚಿ ಪೂರ ಪಂಡದೆ ಆ ಓಡು ಕೂಡ ಎಂಚ್ ಕನಲೆ ಅವರ ಬೇಗ ಆಡೊಂದು ಹಾ ತೀರೆ ತೀರ್ತೆ ಚಿನ್ನ ಪಂಡ್ರೆ ನಿಂಗೆ ಒಂಜಿ ಗೊತ್ತುಂಡ ಸರಿ ಈಗ ಹಾ ಪಾಡ್ಲೆ ಅಂಚ ದೇಪರ್ದ ಕಿಂಚಿನ ಬರ ಬುಟ್ಟಿ ಚಾಕಿನ ಮನ್ ಬೇರೆ ಬಿದ್ದಾಡ್ನಿ ಅಲೆಗ್ ಕಾರ್ ಯಾವ ಯಾವೇ ಪಾಪ ಎಂಕು ಪೂರ ವಿಷಯ ಗೊತ್ತಾಗ್ಬಂಡೆ ಪಾಪ ಲಕ್ಲೆ ಪೋಲೆ ಕುಳ್ಳೆ ಪೋಲೆ ಲಕ್ಲೆ ಪ್ರಾಯದಕ್ಲೆಗೆ ಎಂಚ ಮರ್ಯಾದೆ ಕೊರೋಡು ಬಂಡಿದೆ ಗೊತ್ತಿಜಿ ದಾದೆ ಯಾರೆಗಿಯೇ ದಾಳಿಜಿ ಹಾ ಬಕ ಇರೆಗೆ ಒಂಚೂರ ಟೈಮ್ ಸೆನ್ಸ್ ಉಂಡೆ ಟೈಮ್ ಸರಿ ಇತ್ತು ನತ್ತ ಸೆನ್ಸ್ ಉಪ್ಪುನಿ ದಾದೆ ದಾಳಿಜಿ ಬಾಲೆ ಬಿದ್ದಾಡೇನೆ ಬಾಲೆ ಬಿದ್ದಾಡ್ದೆ ಎಕಡೆ ರೆಡಿ ಆತೆ ಓಲೆ ಹಾ ಅಲೇ ತೋಜೇರೆ ಕಣ್ಣು ಆಯ್ ಬಾಲೆ ಬಿದ್ದಾಡ್ದೇನೆ ನಮ್ಮ ಮಲ್ಲಮಗೆ ಬಿದ್ದಾಡ್ದೇನೆ ಅದಕ್ಕೆ ಎನ್ನಿಯ ಏರ್ನ ನಮ್ಮ ಮಗೆ ಇರ್ನ ಮಗೆ ಎಂದು ಪಲ್ಲೆ ನಮ್ಮ ಮಗೆ ಅದೇ ಆಗಿ ಬಿದ್ದಾಡನಗ ಎಡ್ಡೆ ಅಂಗಿ ಗುಂಟು ಕೊಡ್ತಾತೆ ಚಿಕ್ಕರ್ಮ ಕೊರ್ತುಂಡಿಯೇ ಪೂರ ಕೊರ್ತುಂಡು ಕೊಡ್ತಾನ ಅದೇ ಪಾಪ ಅಲ್ಲ ಅಂಗಿ ಕೊಡ್ತಾಳಿಗೆ ಪಾಪ ಎಂಕು ಗೊತ್ತುಲ್ಲ ಪಾಪ ಅಲ್ಲ ಮನಸ್ಸೆಡ್ಡೆ ಬಾಯಿ ಮಾತ್ರ ಬಟ ಬಟ ಎಡ್ಡೆ ಅಯ್ಯೋ ನಿನ್ನ ದಾದ ಬತಾರ ಮೆಂದು ಒಂಜಿ ಎಡ್ಡೆ ಮಲಮಲ್ಲಕ್ಕಲ ಮದುವೆ ಒಳಗೆ ಇಂಚನ ಒಂಜಿ ಲೇಸು ಕಟ್ಟೆಲ್ಲ ಕರೆಕ್ಟ್ ಗೊತ್ತಿಜ್ ಬ್ಯಾಗಿ ಚಕ್ ಚ ಸರಿ ಕಟ್ಟು ತಿಕ್ಕ ತಿಕ್ಕ ಅಯ್ಯೋ ನಿಕ್ಕಲ್ಲ ಬಂಡ್ರೆ ಪೂಜೆ ನಿಂಚಿನ ಕಟ್ಟು ನಿಮೆ ಅಯ್ಯೋ ಚಿಚ್ಚಿ ಚಿಚ್ಚಿ ಸರಿ ಕಟ್ಟು ಇಂಚಿನ ಮಗ ಅಂಗಿ ಪೂರ ಸೋಪ್ ಮಾಡ್ಬೋದಾ ಏಪ್ಪಳ ಫಂಕ್ಷನ್ ಇದು ಬುಡ್ಲೆ ಬಾಪ ಹೆಂಗೆ ಎಂಜ ಸ್ಟೈಲ್ ಅನ್ಬೋಡದು ಹೆಂಗೆ ಗೊತ್ತು ಹೆಂಗೆ ಇರ್ನ ಫ್ಯಾಷನ್ ಫೋಲ್ ಅನ್ ಪರಾಪುಜಿ ದಾದಿ ಮಮ್ಮಿ ಆಲ್ರೆಡಿ ಲೇಟ್ ಅದು ಏ ಪೋಪುನು ಆವ್ ಮಗ ಈ ಪೋ ಕಾರ್ಡ್ ಕುಲ್ಲಿ ಅನ್ ಬರ್ಪೆ ಪೋ ಬೇಗ ಮಲ್ಲಿ ಮಮ್ಮಿ ಹೆಂಗೆ ಗೊತ್ತಿಜಿ ದೇ ಇರೆಂಚಿನ ಬರ್ಪರ ಇಜ್ಜರ ಒಂತೆ ಕಾಪುಗ ಇತ್ತ ಬಾಲ ಪಿದಾರ್ದು ಬರ್ತೆ ನಿಕ್ಕು ಗೊತ್ತಿಲ್ಲ ತಾಯಿಗೆ ಪಿದಾಡ್ರೆ ಎತ್ತು ಬಂಗ ಪುಣ ಬಂಡದು ಬರ್ರ ಹಂಡಿಯ ಒಂತೆ ಕಾಪುಗ ಪಪ್ಪ ಪ್ಯಾಂಟ್ ಜಾರ್ ನೀ ಬೆಲ್ಟ್ ಪಾಡ್ಲೆ ಪಪ್ಪ ಅಲ್ಲ ಬತ್ತೆ ಬೆಲ್ಟ್ ಜಾರ್ ಪ್ಯಾಂಟ್ ಜಾರ್ ಜಾರ್ ಪ್ಯಾಂಟ್ ಒಂದು ದಾದಯ ಒಂದು ಅಂಗಿ ಇರ್ನನೆ ದಾನೆ ಆತಂಡಿ ಅಂಗಿಗೆ ದಾನೆ ಆತಂಡ ಪೋಯಿನ ವರ್ಷ ಮದ್ಮೆದ ವರ್ಷಕ್ಕೊಂದು ಕಂತಿನತ್ತ ಅಂಚನೆ ಪೆಟ್ಟಿಗೆಟ್ ಮಾಡ್ತದೀತಾರ ಅಮ್ಮನ ಮಗಕ್ಕೆ ಬರ್ಪುಂಡ ಬಲೆ ಬಕ್ಕ ಇರ್ನ ಮಲ್ಪರ್ಚಿ ಪಪ್ಪ ಬೆಲ್ಟ್ ತಿಕ್ಕಲೆ ಪಪ್ಪ ಪ್ಯಾಂಟ್ ಜಾರ್ಂಡಿ ನೇ ಪಪ್ಪ ಹೀರ್ದಾಯ ಬುಲಿಪುನ್ ಪಪ್ಪ ಹಂಗಿ ಶೋಕುಂಡು ಅಜ್ಜ ಪ್ಯಾಂಟ್ಲ ಶೋಕುಂಡು ಪಪ್ಪ ಶೋಕ್ ತೋಜುನು ಪಪ್ಪ ಹೆಂಗೆ ಯಾನ್ಲ ತೂಪುನ್ ಪಪ್ಪ ಈತ ಮಲ್ಲ ಕೋಟ್ಯಾಧಿಪತಿ ನಮಗೆ ಈ ಡ್ರೆಸ್ ಪಾಡ್ದನಾಗ ಕನ್ನಡಿ ಎಂಚ ತೋಜುವೇನು ಪೊರ್ಲು ತೋಜುನು ಪಪ್ಪ ಹೆಂಗೆ ಪಪ್ಪ ಪೊರ್ಲು ತೋಜು ನಿಂಕುಂದ ಅಂಗಿ ಪಪ್ಪ ಇಂಕಲ ಹೊಸ ಡ್ರೆಸ್ ಪಾಡ್ರೆ ತಿಕ್ಕೋತೆ ಪಪ್ಪ ದಾದ ವಸ್ತುವೆ ಮಗ ನಿನ್ನ ದಾದ ಮಲ್ಪುಡಿಪೆ ನೆಕ್ಕದಾದ ಮಲ್ಪರಿಯೇ ಪಪ್ಪ ಹಾನಿಂಕ ಮದುವೆ ಬರ್ಚಿ ಬಂದಾಗಲ ಮದುವೆ ಅಲ್ಲ ಅಂದು ಬಂಡರು ದಾಲ ತೊಂದರೆ ಜಿಮ್ಮೆ ಬತ್ತಿನ ಪೊನ್ನಾಡ ದಾದಾಲ ತೊಂದರೆ ಅಂಡ ನಮ್ಮ ಕುಟುಂಬ ಮಲ್ಲ ಅಕ್ಕಳು ಬತ್ತದ ಪಂಚಾಯತಿಗೆ ಮನ್ಪೇರಿಂದ ಬಂಡರತೆ ಓಣಿ ಇರಿನ ಪಂಚಾಯತಿಗೆ ಓಳೇರಿ ಇರಿನ ಕುಟುಂಬ ಏರ್ಲು ಪೂಜೇರಿ ನಮ್ಮಡ ಕಾಸುಡ್ಡ ಕುಟುಂಬ ಸಂಬಂಧ ದೋಸ್ತಿ ಪೊರುಪೇರು ಇಜಿನ ಏರ್ಲು ಪೂಜೇರಿ ಕುಟುಂಬಕ್ಕೆ ಈ ಬಾಳೆನಂಡ ನಾನು ಪೊರ್ಲು ತೋಂದಿತ್ತುದತ್ತೆ ಪಪ್ಪ ಹಾಗೆ ಒಂಜಿ ಅಂಗಿ ತೆತ್ತು ಕೊರ್ಪುನ ಅತ್ತ ತಾಕತ್ತಿ ಜದ್ದಿಲ ಕಾದು ಪೋಡತ್ತಿ ನಟ್ಟುಲಯ ಅದು ಪೋಯೆ ನಟ್ಟುಲಯೇ ದಾಲ ಆಪುಜಿ ಬೇ ಪೂರ ಸರಿಯಾಗ್ಬಿಡು ದಿನ ಹಿತ್ತಿಲಕ ನೀವು ಉಪ್ಪುಜಿ
ಓ ಕೊರಗಜ್ಜ ದಾಯಗಪ್ಪ ಇಂಚ ಮಲ್ಪುವ ಇನ್ನು ಜೋಕ್ಲಿಗೆ ಇಂಚ ಪರಿಸ್ಥಿತಿ ದಾಯ ಕೊರ್ಪದೆ ಬೇರೆ ನನ್ನ ಜೀವ ಅಜ್ಜ ಅಜ್ಜ ಚಿಕ್ಕಮ್ಮ ಪಾಪಯೇ. ನಮಸ್ಕಾರ. ನಮಸ್ಕಾರ. ಎನ್ನ ಗುರ್ತದಿ ಕಂಡ? ನಾನು ದಿಕ್ಕಂಡ ಈ ಆಶ್ರಮ ಬರ್ತೀನತ್ತ. ಹಾ, ಆಶ್ರಮವರ್ದೆ ಬರ್ತೀನಿ. ಆಂಡ ಈ ರೀತಿ ಆಶ್ರಮನ ಒಂಚೂರು ಮರ ತಿಲಕೊಂಡು ಅಂಚದಾಲೆಜ್ಜಿಯ ಹಾ ವೀಳದ ಬೇಲದ ಗಡಿ ಬಿಡಿದು ಬರ್ರಂತೆ ಪುರ್ಸೊತ್ತಾತಿಜಿ. ದೇ ಓಲರಿಯೇ ದಾದ ಸೈತೊಂದುಲ್ಲ ರೌಲು. ಬರ್ಪೆ ಒಂತೆ ಬರ್ಪೆ ಇತ್ತೆ. ಬೇಗ ಬಲೆ. ಹಾ ಅನ್ನೇ ಓಡಿನ ಪಿದಾರ್ ತಿಲಕೊಂಡು ಒಂತ ಗಡಿಬಿಡಿ ತಿಲಕೊಲ್ಲಾರ ಅಂಚದಾಲೆ ಮಲ್ಲಜ್ಜಿ ನಮ್ಮರ ಬರ್ಪೆ ಇದಕ್ಕೆ ಈ ಬೈದಿನಿಗೆ ಡೊನೇಷನ್ ಗತ ಒಂಜಿ ನಿಮಿಷ. ಅಣ್ಣ ಯಾನ್ ಡೊನೇಷನ್ ಬೈದಿನ ಅತ್ತಿ ಈರಿ ಏಪಲ್ ಆಶ್ರಮದ ಅಂಚಿ ಬರೋಂದಿತ್ತಾರತ್ತ ಬರೋಂದ ಸುಮಾರು ಸಮಯ ಅಂಚ ದಾನೆ ಐಸ ಏನ್ ತೂದು போயின்னு ಬತ್ತೀನಿ ಯಾನ್ ನನವರೇ ಬರ್ಪೆ ನಿಕ್ಲು ದಾದಾನೊಂಜಿ ಬೇಜಾರಿತ್ತಿಲ್ಲ ಕೊಲ್ಲಾರು ಬರ್ಪೆ. ಏ ನರೇಂದ್ರ ನಿನ್ನರ್ದು ಎಂಕೊಂಜಿ ಉಪಕಾರ ಆವಡಿಯ ದಾದ ಬಲ್ಲಿ ದಾಲಜ್ಜಿ ಎಂಕ್ಲಿಗೆ ಮೂಜಿ ಜನಕ್ಕೆ ನಿನ್ನ ಆಶ್ರಮದ ಒಂತೆ ಜಾಗೆ ತಿಕ್ಕುವಯ. ಅಣ್ಣ ಈರು ದಾದ ಪಾತಿರನ್ನುಲ್ಲಾರು ಈರೆಂಗ್ಲಿಗೆ ಈತು ಸಹಾಯ ಮಲ್ತಿನ ದನಿ ಈರು ಸಹಾಯ ಮಲ್ತಿನ ದಾತ್ರನೇ ಎಂಕ್ಲ ಆಶ್ರಮದ ಜೋಕುಲು ಮೂಜಿ ಪೊರ್ತು ಬಂಜಾರ ವನಸು ಮಲ್ತೊಂದು ಖುಷಿ ಟುಲ್ಲೇರಣ್ಣ. ಅಣ್ಣ ಈರು ಬೇಜಾರುತ್ತಿಲ್ಲ ಕೊಲ್ಲಾರು ಒಂಚೂರು ಸಮಾಧಾನ ಮಲ್ಪುಲೆ ಬರ್ಪೇನ್. ದೇ ಏತಿ ನೀನು ಕಾಪು ನೀರ ಪುನನು ಹಾ ಬಾಲೆ ಎಂಚಿ ಸಾವಿದ ಬಾಲೆ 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 24 ಗಂಟೆಲ ಬಾಲೆ ಬೇತೆ ವಿಷಯನೇ ಇಜ್ಜೈರೆಗ ಅವನ ಅಪ್ಪೆ ಏರೇರ್ ನೊಟ್ಟಿಗೆ ಪೋ. ಯಾನು ಕೈ ದೆರ್ಪೆರ ಬಲ್ಲಿಂದ ಎನ್ನಿದಿತ್ತೆ ಕೈ ದೆರ್ಪೋಲಕ ಮಂತ ತೈ ಎಂಕ ಮಾಪನ್ಪ್ಯ ಈ ಒಂಜಿ ಪೊಲ್ಲಾದು ಕುಡೊಂಜಿ ಪೊನ್ನಾಗ ಒರ್ಚಂದಿನ ಪನ್ಪು ನಾವು ನಿಕ್ಕೆ ಸರಿ ತೋಜುಲಯ ಅವು ತಪ್ಪತ್ತಯ ದಾಯಿಗೆ ನಿಕ್ಲು ಇಂಚೆ ಮೂಲು ಗಲಾಟೆ ಮಾಡ್ಕೊಡು ಬರ್ಚಿ ಅದೇ ಬಾಳೆ ನಿಕ್ಕು ಎಂಕ್ಲೆ ತಮಲ ಮೂರು ನಿಕ್ಕು ದುನ್ನ ಹಾತೀನಿ ಎಂಕ್ಲೆ ಮುಲ್ತುರ್ದು ಬೋಂಡ ಪಕ್ಕ ನಿಕ್ಕು ಖುಷಿ ಇಟ್ಟು ಪೋಲಿ ದುನ್ನದೆ ಹಾಪುಜಿ ನಮ್ಮ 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 ಬಾಳೆ ಅಲ್ಲಿಗೆ ದುನ್ನ ಹಾಪು ನಮ್ಮ ಅಲ್ಲಿಗೆ ಏಸಿಗೆ ಹಾಪು ಆಯ್ತು ನಮ್ಮನೆ ಪೋಂಡಟ್ಟೆ ನಮ್ಮೆ ಪ್ರಪಂಚ ವಿಶಾಲವಾದೊಂದು ನಮಗೆ ಓಸ ಬದುಕೋಲಿ ಬಲೆ ಪೋಯ್ ಬಲೆ ಯಾರು ಬಲ ಓಯ್ ಓಯ್ ಪಪ್ಪ ಯಾನು ಚಿಕ್ಕ ಮಾಡಿ ಒಂಚೂರು ಪಾತಿರ್ಬೇಕು ಪಪ್ಪ. ಅಲ್ಲ ಇಂಚಿನ ನನ್ನ ಪಾತೆರ ಒರಿದಿನ ಬೇ ಬಲಮೆ ಬಲ ಬಲ ಪೋಯ್ ಪೋಯ್ ಹೆಚ್ಚಿ ಪಪ್ಪ ಯಾನ್ ಪಾತಿರ್ವೆ ಚಿಕ್ಕಮ್ಮ ಪಾಪೇ ಯಾನ್ ಪಾತಿರ್ವೆ ಪಪ್ಪ. ಚಿಕ್ಕಮ್ಮ ಹೆಂಗ್ರು ಪೋಪಿನ್ ಚಿಕ್ಕಮ್ಮ ಪೋಪಿನ್ ಹೆಂಗ ಎಲ್ಲೊಪ್ಪನಾಗ ನನ್ನ ಅಮ್ಮ ನಾನು ಬಿಡ್ದು போயார் ಚಿಕ್ಕಮ್ಮ. ಐಡ್ದು ಬಕ್ಕ ಎನ್ನ ಅಪ್ಪನ ಮೋನೆ ಯಾನು ಎರಡತ್ತು ಒಂದಿತ್ತ ಚಿಕ್ಕಮ್ಮ எங்க அப்பன மோக்கே திக்குதுச்சு சிக்காமா திக்குதுச்சு. அண்ணு என்ன சொந்த மெக்கியன்னு சிக்காமா சொந்த ಮೆಗ್ಗೆ ಇರಗ ನೆನಪುಂಡಜ್ಜ ನಿಂಗೆ ಗೊತ್ತು ಚಿಕ್ಕಮ್ಮ ಪಪ್ಪ ಬೇಲೆಗೆ ಬಂದು ಪುನಗ ಇರು ಮಹಿಳಾ ಸಮಾಜದ ಮೀಟಿಂಗ್ ಅವು ಒಂದು ಬಂದು ದಿನಾಲಪ್ಪ ಬಂದಿದ್ದಾರೆ ಬಾಲೆ ಅಪ್ಪಗ ಅಣ್ಣು ಇಲ್ಲೇ ಬಾಲೆ ಚಿಕ್ಕಮ್ಮ ಇಲ್ಲೇ ಬಾಲೆ ಅಣ್ಣು ಆಯ್ ಬುಲಿ ಪುನಗ
ಎಂಕ ಗೊತ್ತು ಜಾನ್ ಎಂಚ ಮಾನವನ ಗೊತ್ತು ಜಾನ್ ಚಿಕ್ಕಮ್ಮ ఆయన ఎంత సమాధానం పడుతుంది గొత్తు జంచికమ్మ వా పద్ధతి వాడు ఇంచ మానవుడు కైట చిక్కమ్మ ಒಂಜಿ ಕೈಟ ಏನು ಮಾನವ ನಿತ್ತೆ ತಗೊಂಡ ಇನ್ನು ಒಂಜಿ ಕೈಲ ಕಾರ್ಲ ಸರಿ ಇಚ್ಚತಿ ಇನಿ ಎನ್ನ ಮೋನೆ ತುದು ಬಲತಿನ ಬಾಲೆ ಎನ್ನ ಮೋನೆ ಅನಿಷ್ಟಾಗೆ ಚಿಕ್ಕಮ್ಮ ಎನ್ನ ಮೋನೆ ತುದು ಪೋಂಡ ವಾ ಬೇಲೆಲ್ಲ ಹಾಪುಚಿಗೆ ಚಿಕ್ಕವ್ವ ಚಿಕ್ಕವ್ವ ಒಂದು ಯಾನು ಬೋಡುಂದೆ ಮಲ್ತೊಂದಿನ ಚಿಕ್ಕವ್ವ ಇಂಚ ಪುಟ್ಟಿನ ಎನ್ನ ತಪ್ಪ ಬಿಡ್ಸಿ ಚಿಕ್ಕವ್ವ ಎಂಕ್ಲು ಪೋಪ ಪಪ್ಪ ಹೀರ್ತಾಯಿ ಪುಲಿಪುನ್ ಪಪ್ಪ ಯಾನುಲ್ಲ ಹಿರೇಗೆ ಯಾನುಲ್ಲ ಯಾನ್ ತಾನ್ಕೋಯ್ ಪಪ್ಪ ಇರೇನು ಎನ್ನ ಒಂಜಿ ಕೈಲ ಕಾರ್ಲ ಸರಿ ಜಾನಿ ಈ ಕೈಲ ಕಾರ್ಲ ಸರಿ ಉಂಟು ಯಾನ್ ತಾಂಕೋಯ್ ಪಪ್ಪ ಇರೇನು ಕುಡ್ಲದ ಆರ್ ಟಿ ಆಫೀಸ್ ದಲ್ಪ ರಡ್ಡು ಕಾರ್ಲ ಜನ್ನಾರು ಮುಟ್ಟು ಪೊಲ್ಲೊಂದುಲ್ಲೇರು ಆರು ಶಬರಿಮಲೆ ಅಯ್ಯಪ್ಪ ಸ್ವಾಮಿನ ಸನ್ನಿಧಾನಗೂ ಎರಿಮಲೆ ಕರಿಮಲೆ ಮಲೆನು ಬರ್ತದೆ ಸನ್ನಿಧಾನಕ್ಕೆ ಪೋತೀರು ಆರನೇದ್ರು ಯಾನ್ ದಾಲ ಅತ್ತಿಯೇ ಪಪ್ಪ ಇನಿ ಅಂಗ ಸರಿ ಜನಗಳು ಎತ್ತೆತ್ತು ಮಲ್ಲ ಸಾಧನೆ ಮಲ್ದೇರ್ಗೆ ಹೆಂಗೊಂಜಿರೇನು ತಾಂಕೆರವಲ್ಯ ಯಾನ್ ತಾಂಕೋಯ್ ಪಪ್ಪ ನಾವು ಪುಯ್ ಪುಯ್ ಈ ಆನಿ ಆಕ್ಸಿಡೆಂಟ್ ಆದ ಆಸ್ಪತ್ರೆ ಉಪ್ಪುನಾಗ ಡಾಕ್ಟ್ರ್ ಬಂಡೇರು ಅರ್ಜೆಂಟ್ ನೆತ್ತೇರ್ಬೋಡು ಬಂಡದು ಎಂಗೆ ದಾದ ಮನ್ಪುಡಿಂದೆ ಗೊತ್ತಾತಿಜಯ ಅಪ್ಪಗ ಈ ಬಾಲೆ ಡಾಕ್ಟ್ರನ್ನ ಕೈ ತಳ್ಬೋದು ಡಾಕ್ಟ್ರೇ ಎನ್ನ ಚಿಕ್ಕಮ್ಮಗೆ ಯಾರು ನೆತ್ತೇರು ಕೊರ್ಪೆ ಎನ್ನ ಚಿಕ್ಕಮ್ಮಗೆ ಯಾರು ನೆತ್ತೇರು ಕೊರ್ಪೆ ಬಂಡದು ಕೈಕರ್ ಬರ್ತದ್ದು ಮುಳ್ತೊಂದಿತ್ತಿನ ಬಾಲೆಯ ಮತ್ತ ನಿಕ್ಕೆಂಚ ಅರ್ಥ ಪುಂಡ್ಯ ಒಂಜಿ ಮನುಷ್ಯಗೆ ಅರ್ಥ ಅವಡುಂದಂಡ ಅಕ್ಕಳ ಉಡಲ್ ಎಟ್ಟೆ ಬೋಡಿಯಾ ಬಲಮೆ ಮಗ ನಮ್ ಪೋಯ್ ಬಲ ಒಂದು ನಿಮಿಷ ಅಂದು என்ன தப்புதாதந்து கர்த்தாண்டு அண்டா நெட்டு நெட்டு இருந்த தப்புல ಉಂಡಿಯೇ ಇಂದೇ ಈ ರೆಂಕಿನಿ ಹಾಕ್ಯಾರತ್ತ ಆ ಪೆಟ್ಟನೆ ಮೇಲೆ ಬಾಲೆ ಪುನಗ ಹಾಕದೋಡಿತ್ತಂಡಿಯೇ ಹಾಕದೋಡಿತ್ತಂಡೆ ಈ ಪರಿಸ್ಥಿತಿ ಬೈದಂದು ಕಣ್ಣನೆ ಸಹಿತದೆ ಒಂಜಿ ಪೊಡಿ ಬಾಲೆನು ಬತ್ತಂದು ದಾಲ ಗತಿದಂತೆ ಇಲ್ಲಿ ಬಾಕಿಲು ಪೋದು ಬೆಂದದು ಏರೇರ್ನ ಬಾಜನ ದಿಕ್ಕದು ಬದುಕೊಂದಿತ್ತಿನ ನನ್ನ ಈ ಮಲ್ಲ ಇಲ್ಲಗಲೇ ತಂದು ಬರ್ತಾರೆ ಮಲ್ಲ ಜಾಗೆ ಕೊರಿಯರು ಬಡಿದಿ ಪನ್ಪುನ ಅದೇ ಯಾನ್ ಮೂಲ ಎಂಚ ಪಡಿತುಂಡೆ ತಗ್ಗದು ಬಗ್ಗದು ಪಡುತ್ತಿನ ಅಲ್ಲಿ ಯಾನೆ ಅಣ್ಣ ನಿಕ್ಲೇನೆ ತಗ್ಗದು ಬಿಡಿಯತ್ತೆ ಯಾನೆ ಇಂದೆ ಪಾತೆರಕು ಪನ್ನೊಂದಿತ್ತೆ ಇರ್ನ ಮಗೆ ಎಂದೆ ಅಣ್ಣ ಒಂಜು ಸರ್ತಿಲ ಬಂಡಿ ಜರತಿ ಆಯ್ ನಿನ್ನ ಮಗೆ ಎಂದೆ ಎಂಚಿನ ಮನಸ್ಸು ಅಪ್ಪ ಇರ್ನ ಎಂಚಿನ ಮನಸ್ಸು ನಿಕ್ಕಲ್ಲ ಮಾಮು ಕೆಡ್ಡ ಜನವೇರು ಈತ ಪ್ರಾಯಾತಿನ ಏರು ಸುಮಾರು ಬದುಕುತ್ತಾರೆ ಆಂಡಲ್ಲ ಎಂಡೊಂಜಿ ಪಾತ್ರ ಪಂಡರ ಬಾಲ ಈ ಮಲ್ಪುನ ತಪ್ಪುದ ಮಗ ಅಂದೊಂಜಿ ರಡ್ಡು ಪಾತ್ರ ಪಂಡರ ಇರು ಇರ್ದಾದ ಬರ್ತಾರೆ ಈರು ಎನ್ನ ಕಾರಿಗೆ ಮುಟ್ಟು ತಿಕ್ಕಾಯರ ಬರ್ತಾರತ್ತ ಒಂದು ಏರು ಮಲ್ತಿನ ತಪ್ಪತ್ತೆ ಯಾನ್ ಗೆಂದರ ಬಡದು ಎಂಚೆಂಚಿನ ಪೂರ ಮಲ್ತೆ ಅಣ್ಣ ಯಾನ್ ಸೋತು ಪೋಯೆ ಅಂಡ ನಿಕ್ಕುಲು ಮನಿ ಪಂದ ಕುಲ್ದು ಗೆಂದಿಯರತ್ತೆ
ಬಾಲೆ ಹಾ ಚಿಕ್ಕಮ್ಮ ಚಿಕ್ಕಮ್ಮ ನಾಟಕಡಾವಡು ಸಿನಿಮಾಡಾವಡು ಬದುಕಡಾವಡು ಈ ಚಿಕ್ಕಮ್ಮ ಪನ್ಪಿನ ಪಾತ್ರಧಾರಿ ಜೋರ್ದನೆ ಅವು ಜೋರ್ದನೆ ಅಂಚನ ಚಿತ್ರಣ ಮಲ್ತಿದ್ದೀರವೇನು ಆ ನೀಡ್ದೀನಿ ಮುಟ್ಟಲ್ಲ ನವೆ ನೆಟ್ ನೆಟ್ ನಿನ್ನೆಲ್ಲ ತಪ್ಪುಂಡು ಮಗ ಏನ ನಾನು ಚಿಕ್ಕಮ್ಮ ಅಂದಿಲ್ಲ ಪುನಬುದು ಅಮ್ಮ ಅಂದಿಲ್ಲ ಇದು ಅಂದಂಡ ನಿನ್ನ ಅಪ್ಪೆ ಆತ್ವೆತ್ತ ಮಗ ನೆಕ್ಕು ಮಾತ ಕಾರಣ ಒಂದು ಎತ್ತಿನ ಹಿಡ್ದವರ್ನಿ ಇನ್ನು ಇಲ್ಲಡಿ ಇಂಚಿನ ಮಾತ ಪರಿಸ್ಥಿತಿ ಬೈದಿನಿ ಇಲ್ಲಡಿ ಹಿರಿಯಕ್ಕಲು ಪುನಗ ಜೋಕಲ್ನ ಕೈಟಿ ಈ ಆಸ್ತಿ ಬದುಕು ತಿಕ್ಕಂದಂಡ ಆ ಇಲ್ಲ ಗುಡಿ ಗುಂಡಾಂತರ ಅದು ಪೋಪುಂಡು ಒಂದು ಉಪ್ಪಡೈನಿ ಇಲ್ಲದ ಯಜಮಾನಡನೆ ಮಾಮು మా అప్పుకి ఎన్న యోగి తెచ్చి మాము ఆడలా డే ఎన్న తప్ప అండి దాదా దాదా పన్పారు మాము నెక్కి ಬಾಲೆ ದಾದ ಬರೋಣಂದು ಗೊತ್ತಾವ ನಿಜ ಬಾಲೆ ಆನಲ್ಲ ಈ ನಿರ್ಧಾರ ತೊಂದಿವಿ ಅವು ಆ ದೇವರ ಮೆಚ್ಚಡ ಏನು ನಿರ್ಧಾರ ಬಾಲೆ ಪ್ರತಿಯೊಂದು ಪೊನ್ನುಲ್ಲ ನಿನ್ನ ಲೆಕ್ಕನೆ ಆಲೋಚನೆ ಮಾಡ್ತಂದ ಪ್ರತಿಯೊಂದು ಇಲ್ಲಿಲ್ಲ ಅವು ಪೊನ್ನುಡುಪ್ಪುಡು ಬಾಲೆ ದೇವ್ರಿಗಿಂತ ಹೆಚ್ಚಾಗಿ ಜನರಲ್ಲಿ ಸಂಬಂಧಗಳಲ್ಲಿ ನಂಬಿಕೆ ಜಾಸ್ತಿ. ನೀವೆಲ್ರಿಗೂ ಒಳ್ಳೇದು ಬಯಸಿದ್ರೆ ನಿಮ್ಮ ಸುತ್ತ ಇರೋದೆಲ್ಲ ಒಳ್ಳೇದಾಗುತ್ತೆ. ಅದೇ ದೇವ್ರು. ನಮ್ಮಲ್ಲಿ ಕೆಟ್ಟ ಆಲೋಚನೆ ಬಂದರೆ ನಮ್ಮ ಸುತ್ತ ಇರೋದೆಲ್ಲ ಕೆಟ್ಟದಾಗ ಕಾಣುತ್ತೆ. ಅದೇ ಗೊಂಬೆ ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ರಾಜಕುಮಾರ. ತೃಪ್ತಿ ಕಲಾವಿದರನ್ನ ಈ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಇತ್ತು ರಡ್ಡ್ ಪಾತ್ರ ಪನ್ಪೇರು ಶ್ರೀ ವಿಜಯಕುಮಾರ್ ಕೊಡಿಯಲ್ಬೈಲ್ ಅಣ್ಣ. ನಮಸ್ಕಾರ ಮಾತಾಡಗಳ. ಪುನೀತ್ ರಾಜ್ಕುಮಾರ್ನ ಸವಿ ನೆನಪುಗೂ ಮಲ್ತಾರೆ ಸಚಿನ್ ಅವೇ ಕಾನ್ಸೆಪ್ಟ್ ಮಲ್ದೊಲಿತನು ಈ ಕೈಕ್ ಕೊರ್ನ ಈ ಕೈಕ್ ಗೊತ್ತಾವಂದಿನ ಬಟ್ ಸವಿ ನೆನಪುಗೂ ಮಲ್ಪನಾಗ ಕಾನ್ಸೆಪ್ಟ್ ಐಕ್ ಕನೆಕ್ಟ್ ಆದಿಜ್ಜಿ ಐಕ್ ಈ ಪಂಡಿನ ವಿಷಯಕ್ಕೆ ಕನೆಕ್ಟ್ ಆದಿಜ್ಜಿ ನೋ ಪ್ರಾಬ್ಲಮ್. ಪರಿವರ್ತನೆ ಆಂಡ್ ಎಂಜಿನ ಮಂಡ ಆಮೇಲೆ ಅನಿಶಾ ಚೇಂಜ್ ಆಯರ್ ಬಟ್ ಚೇಂಜ್ ಆಯ್ರಾಗ ಖಾಲಿ ಒಂಜಿ ಕೆಪ್ಪದ ಒಂಜಿ ಪೆಟ್ಟು ಮಾತ್ರ ಕಾರಣ ಅಂಡ್ ಒಂಜಿ ಬೆತ್ತ ದಾಳ ಆಯ್ಜಿ ಸಡನ್ ಅದು ಆತ್ ನೆಗೆಟಿವ್ ಆದಿತ್ತಿನ ಹೊರನೆ ಒಂಜಿ ಪೆಟ್ಟಿಟ್ಟು ಪಾಸಿಟಿವ್ ಆಂಡ್ ಆಯ್ಜನಿಕಲ್ಲ ಮನಸ್ಸುಡವು ಅನಿಶಾ ಆಂಡೆ ಮನಸ್ಸಿಗೆ ಆಂಡು ಜನ ಆಂಡು ಬೊಕ್ಕ ಒಂತೆ ಪಾತೆರು ಬೇರತ್ತಾರು ಐದು ಬೊಕ್ಕ ಸೊ ಅಂಚ ಯಾವ ಐಕ್ ಬಲವಾಯಿನ ಕಾರಣ ಬೋಡು ಒಂಜಿ ಪರಿವರ್ತನೆ ಆವಡು ನಂಡು ಆತ್ ನೆಗೆಟಿವ್ ಆದ್ ತಮ್ಮಲೆಡ ಕಾರಗೆ ಮುಟ್ಟುಪಾಡ್ಪಾದು ಆತು ಆಯನ ಶೋಷಣೆ ಮಲ್ತೊಂದು ಮೆರ್ನ ಕ್ಯಾರೆಕ್ಟರ್ನ ನಿತಿನ್ನ ಬೋಡಿತ್ತು ನಾವು ಬೋಡಿತ್ತನು ಅರುಣೇರು ಒಂಚೂರು ಓಲ್ಡ್ ಟೈಪ್ ಆಂಡ್ ಪಿರಬೋತಾರೆ ಅರುಣೇರು ಮಸ್ತ್ ಮಸ್ತ್ ಬ್ಯಾಕ್ ಪೋತಾರೆ ಅರುಣೇರು. ನಿತಿನ್ ಎಡ್ಡೆ ಮಲ್ತೇರು ಸಚಿನ್ ಎಡ್ಡೆ ಮಲ್ತೇರು ಅವರಿಗೆ ತಿಕ್ಕದಿನ ಅವಕಾಶ ಉಪಯೋಗ ನರೇಂದ್ರಗೆ ಅವಕಾಶ ಇತ್ತಿಜಿ ಮಲ್ದೇರು ಅನಿಶಾ ಎಡ್ಡೆ ಮಲ್ತಾರೆ ಬಟ್ ಕಾನ್ಸೆಪ್ಟ್ ನಲ್ಲ ಕರೆಕ್ಟ್ ಬೋಡಿತ್ತನು ಎಂಕ್ಲು ದಾಳೆ ಗೊತ್ತಂಡೆ ಎಂಕ್ಲಿಗೆ ಕಮೆಂಟ್ ಪನಿಯರ ಮುಂದೆ ತಿಕ್ಕೋಡು ಎಂಚಿನೆ ವಿಷಯದಲ್ಲಿ ತಿಕ್ಕೊಂಡು ಅಪ್ಪ ಖುಷಿ ಆಪುಂಡು ಪನಿಯರ ಕಮೆಂಟನ್ನು ಪನಿಯರ ಖುಷಿ ಆಪುಂಡು ಕಮೆಂಟ್ ಪಂಡ್ರೆ ವಿಷಯ ಇದೆ ನರೇಂದ್ರ ಬತ್ತೆ ನರೇಂದ್ರನ ಬಗ್ಗೆ ದಾಳ ಪಂಡ್ರೆ ಆಪುಚ್ ಮಗನ ಪಾತ್ರ ಮಲ್ತೇರಿ ಅರನ ಬಗ್ಗೆ ದಾಳ ಪಂಡ್ರೆ ಆಪುಚ್ ಎಂಚಿನಾಳ ಪನಿಯರ ಆಯ್ತಾ ಉಲೈ ಒಂಜ ಕಂಟೆಂಟ್ ಉಪ್ಪೋಡು ಇಜಿನದ ಅದನ್ಲ ಒಂಜಿ ವಿಶೇಷ ಎಂಚಿನಾಳ ಒಂಜಿ ಸುತ್ತಿತ್ತಿನ ಪನೊಲಿ. ಓಕೆ, ಆಲ್ ದ ಬೆಸ್ಟ್. ಸೊಲ್ಮೇಲೆ ವಿಜಯಣ್ಣ ಈತ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್. ತೃಪ್ತಿ ಕಲಾವಿದರು ವಿಜಯರ ಪಲ್ಲೆಕನೆ ಅವು ಕಾನ್ಸೆಪ್ಟ್ಗಳ ನಮ್ಮ ನೆಕ್ಕಲ ಕನೆಕ್ಟ್ ಆತಿಜವು ಅವು ಐತ ಬೆರಿಯೇ ಪೋತುಂದಾಂಡ ಎಡ್ಡೆ ಕಾನ್ಸೆಪ್ಟ್ ದೆತೊಂದಲ್ಲಿ ಬಲಕೈಟ್ ಕೊರ್ನದ ತಗೈಕ್ ಗೊತ್ತಾಯಿರ ಬಲ್ಲಿ ಮನ್ಪಿನ ಕಾನ್ಸೆಪ್ಟ್ ಆರು ಪುನೀತ್ ರಾಜ್ಕುಮಾರ್ ಏತೋ ಲಕ್ಷ ಜನಕ್ಕೂ ಸಹಾಯ ಮಲ್ತೊಂತೇರು ಬಾಕಿದ ಸ್ಟಾರ್ ನಕಲ ಪೂರ ಐಟ್ ನೆಟ್ ಬರೋಂತನು ಇನಿ ಮುಟ್ಟಾರು ಬುಡ್ದು ಪೋಪಿನಡೆ ಮುಟ್ಟಲ್ಲ ಆರು ಇಂಚಿನ ಕೊರತೆರಿಂದ ಏರೆಗ್ಲ ಗೊತ್ತಿಜ್ಜಿ ಸ್ವಂತ ಇಲ್ಲದಾಗಲೇ ಗೊತ್ತಿಜ್ಜಿ ಶಿವಣ್ಣ ಗೊತ್ತಿಜ್ಜಿ ಅಂಚಿನೊಂಜಿ ಮಹಾನ್ ತಾರೆ ನಮ್ಮ ಕರುನಾಡದ
ಅಂತಾರಾಷ್ಟ್ರೀಯ ಮಟ್ಟೋಡು ಇನಿ ಲಕ್ಷ ಕಟ್ಲೆ ಜನ ಇನ್ನಿಲ್ಲ ಕೋಡೆಲ್ಲ 15,000 ಜನ ಅರ್ನ ಸಮಾಧಿಗೆ ಬೈದೇರು 15,000 ಜನ ಅಂಚಿನ ಒಂಜಿ ಮಹಾನ್ ಕಲಾವಿದೆ ಬುಡ್ದು ಪೋಯಿನ ಒಂಜಿ ಕತೆ ಅರ್ನ ವಿಷಯನು ನಮ್ಮ ದೆತೊನ್ನಾಗ ಆಯ್ಕೆ ಬಲವಾಯಿನ ಒಂಜಿ ಕಾನ್ಸೆಪ್ಟನ್ನು ತಯಾರು ಮಲ್ದೋಡು ಬಟ್ ಆ್ಯಕ್ಟಿಂಗ್ ನಿಕ್ಲು ಮಾತಾಡಲ ಮಲ್ದಾರೆ ಅನಿಶಾ ಲಾಯ್ಕ್ ಮಲ್ದೇರು ಅಡ್ಡೆ ಪ್ರಬುದ್ಧ ಕಲಾವಿದೆ ಎಂದು ಗೊತ್ತಾವಂದಿತ್ತು ಅರೆಗೆ ಸರಿಯಾಯಿನ ಅವಕಾಶ ತಿಕ್ಕೇಜಿ ಬಕ್ ಅವು ಆ ಟರ್ನಿಂಗ್ ಪಾಯಿಂಟ್ಲು ಅವು ಸರಿ ಜನಮ್ಮ ಅವು ದಯಪಂಡ ಅವು ವರಾನೆ ಅಂಚ ಬದಲಾಪುಜೇರಿ ಏರ್ಲ ಐಕ್ ಒಂಜಿ ಪುರಾವೆ ಕೊರ್ದು ಒಂಜಿ ಸ್ಟ್ರಾಂಗ್ ನೆಟ್ ಬದಲಾಂಡ ಅವು ಬದಲಾವಣೆ ಆಪುಂಡು ಬೊಕ್ಕ ಅಭಿನಯ ಮಾತೇರ್ಲ ಎಡ್ಡೆ ಮಲ್ದೇರು ಕಾನ್ಸೆಪ್ಟ್ ಇಂದು ಫೈನಲ್ ಆನಾಗ ಕಾನ್ಸೆಪ್ಟ್ ದಾಲಯ ಆಯ್ಜಿ ಪಂಡ ದಾಲಯ ಆಯ್ಜಿ ಬೊಕ್ಕ ಅರುಣ್ ಯಾನ್ ಫಸ್ಟ್ ಟೈಮ್ ದೂಪಿನಿ ಆ್ಯಕ್ಟಿಂಗ್ ಮಲ್ಪನ ಅರುಣ್ ಇಂಕಲ್ನ ಬಾರಿ ಮಿತ್ರರಾರು ಟೋಟಲಿ ನಿಕ್ಲ ಮಲ್ಲ ಪ್ರಯತ್ನ ಮಲ್ದಾರು ಕಾನ್ಸೆಪ್ಟೇ ಗಟ್ಟಿ ಇಜ್ಜೆ ನಡೆದವರ ಒಂಚೂರು ಇಂಕ್ಲೆಗೆ ಕಮ್ಮಿ ದಲಕ ತೋಜು ಆಲ್ ದ ಬೆಸ್ಟ್ ಸೊಲ್ಮೇಲು ಮಾಸ್ಟ್ರೆ ಬಂದುಲೆ ಯಾನಿತ್ತೆ ವೇದಿಕೆ ಮಿತ್ತಲೆ ತಂದುಲೆ ರಂಗತರಂಗ ಕಾಪು ನೆತ್ತ ಮುಖ್ಯಸ್ಥರ ಶ್ರೀ ಲೀಲಾಧರಣೆ ದಯಮಲ್ತದ ವೇದಿಕೆ ಮಿತ್ತ ಬರಡು ಅಂಚನೆ ಮಧುಬನ್ ಗ್ರಾಫಿಕ್ಸ್ದ ಶ್ರೀ ಪ್ರಸನ್ನ ಮೇರೆ ವೇದಿಕೆ ಮಿತ್ತ ಬರಡನ್ನು ಕೇನೊಂದಿಲ್ಲ ಕಲಾಭಿಮಾನಿ ಬಂದುಲೆ ವೇದಿಕೆ ಮಿತ್ತ ಬೈದಿನಿಂಚಿನ ಮಾಮಲ್ಲ ಬಿನ್ನೇರು ಶ್ರೀ ಲೀಲಾಧರ ಶೆಟ್ಟಿ ರಂಗತರಂಗ ಕಾಪು ಪನ್ಪೆನಿಂಚಿನ ತಂಡ ಈ ತಂಡದ ಮುಖಾಂತರ ಇನಿ ತುಳುನಾಡಿಗೆ ಎತೋ ಜನ ಪ್ರಬುದ್ಧ ರಂಗ ಕಲಾವಿದರು ತಯಾರಾತಿರು ಅವರನ್ನ ಡೈರೆಕ್ಷನ್ ಅವರನ್ನ ನಿರ್ದೇಶನಡು ಅರೆಗೆ ಸಮಾಜ ರತ್ನ ಪನ್ಪಿನ ಬಾರಿ ಮಲ್ಲ ಪ್ರಶಸ್ತಿ ತಿಕ್ಕದನ್ನು ಪನ್ಪಿನೇನು ಯಾನು ಪೆರ್ಮೆಡ್ ಪನನ್ವೆ ಈ ರಂಗ ವೇದಿಕೆದ ಮಿತ್ತು ಬತ್ತದು ನಮ್ಮ ಟಿವಿದ ಬಲೆ ತೆಲಿಪಾಲೆ ಪನ್ಪಿನಂಚಿನ ಕಾರ್ಯಕ್ರಮಡು ಪುಗಾರ್ತದ 4 ಸರ್ತಿ ಇನಾಮನು ಗೆಂದಿನಂಚಿನ ಪ್ರಶಂಸಾ ಪನ್ಪಿನಂಚಿನ ತಂಡ ಪಿದಾಡ್ದಿನಿ ಅರ್ನ ಡೈರೆಕ್ಷನ್ ಅರ್ನ ಶಿಷ್ಯನಕಲ್ ಪನ್ಪಿನೇನು ಯಾನು ಪಿಡೊಂದು ಸತಿ ಪನಂದುಲೆ ಲೀಲಾಧರ ಶೆಟ್ಟರಿಗೆ ಈ ವೇದಿಕೆ ಮಿತ್ತು ಗೌರವದ ಸ್ವಾಗತ ಸುಸ್ವಾಗತನು ಪನಂದುಲೆ ಅಂಚನೆ ಎನ್ನೊಟ್ಟಿಗೆ ಉಪ್ಪುನಂಚಿನ ಕುಡಂಜಿ ಮಾನಾದಿಗದ ಬಿನ್ನೇರು ಶ್ರೀ ಪ್ರಸನ್ನ ಮೇರ್ನ ಸಂಸ್ಥೆ ಮಧುಬನ್ ಗ್ರಾಫಿಕ್ಸ್ ಇನಿ ಕುಡ್ಲೋಡು ನಂಬರ್ 1 ಪಂಪಿನಂಚಿನ ಪಬ್ಲಿಷಿಂಗ್ ಸಂಸ್ಥೆ ಓವೇ ರೀತಿಯ ಪಬ್ಲಿಸಿಟಿದ ಎಂಚಿನ ಕಂಟೆಂಟ್ ಬೋಡಿತನಲ್ಲ ಐಕ್ ಬೋಡಿತನಚಿನ ಸಂಸ್ಥೆ ಮಧುಬನ್ ಗ್ರಾಫಿಕ್ಸ್ ಆತ ಮಾತ್ರ ತಂದೆ ಶ್ರೀಯುತ ಪ್ರಸನ್ನರು ಕಲಾವಿದರನ್ನು ಮಸ್ತ್ ಮೋಕೆ ಮಲ್ಪನಾರು ಅರೆಗೆ ಕಲಾವಿದರ ಪಂಡ ಮಸ್ತ್ ಪ್ರೀತಿ ಕಲಾ ಕಾರ್ಯಕ್ರಮ ಓಲೆ ಪಡು ಅವ್ರನ್ನ ಬೆರಿ ಸಹಾಯ ತನು ಮನ ದನ ತೊಪ್ಪಣು ಅಂಚಿನಂಜಿ ಕಲಾ ಪೋಷಕರ ನಿಂಚಿನ ಮಧುಬನ್ ಗ್ರಾಫಿಕ್ಸ್ದ ಪ್ರಸನ್ನರೇನು ಯಾನು ಮೋಕೆಡು ಎದುಕೊನೊಂದಿಲೆ ಸ್ವಾಗತ ಸುಸ್ವಾಗತ ವೇದಿಕೆ ಮಿತ್ತ ಬೈದಿನಂಚಿನ ರಡ್ ಜನ ಬಿನ್ನೆರೆಗೆ ಇತ್ತೆ ನಮ್ಮ ಟಿವಿದ ಸೆಲೆಬ್ರಿಟಿ ನಿರೂಪಕರಾಯನಂಚಿನ ಶ್ರೀ ನವೀನ್ ಶೆಟ್ಟಿ ಎಡ್ಬೆಮಾರ್ ಮೇರ್ ಬತ್ತದು ಪುರ್ಪದ ಆ ಒಂಜಿ ಕಾಣಿಕೆಯನ್ನು ಕೊರೆದು ಆಕ್ಲೆಗೆ ಮಾನದಿಗೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಲೀಲಾಧರ ಶೆಟ್ಟರಿಗೆ ಅಂಚನೆ ಮಧುಬನ್ ಗ್ರಾಫಿಕ್ಸ್ದ ಪ್ರಸನ್ನರಿಗೆ ಸ್ವಾಗತ ಸೊಲ್ಮೇಲೆ ನವೀನನ್ನ ಕಲಾವಿದರು ನಮಕ್ ಪ್ರೇಕ್ಷಕರಿಗೆ ರಂಜನದ ಆ ಒಂಜಿ ಕಾಣಿಕೆಯನ್ನು ಕೊರ್ಪೇರು ಆಂಡ ಈ ಕಾಣಿಕೆಯನ್ನು ಕೊರ್ತಿನಂಚಿನ ಕಲಾವಿದರಿಗೆ ಕಾಣಿಕೆಯನ್ನು ಕೊರ್ಪಿನಂಚಿನ ಪೊರ್ತು ಇತ್ಯದ ನೆಕ್ ಬೋಡಾದು ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಯನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಈ ಸಂಸ್ಥೆದ ಒತ್ತಿಡ್ದು ಇತ್ತೆ ಅರಿ ಬಕ್ಕ ಬಜಿಲದ ಒಂಜಿ ಕಾಣಿಕೆಯನ್ನು ಕೊರೊಂದುಲೇರು ಅವೇನು ವೇದಿಕೆ ಮೇಲೆ ಬೈದಿನಂಚಿನ ರಡ್ ಜನ ಬಿನ್ನೇರು ಕಲಾವಿದರಿಗೆ ಪಟ್ಟೊಡು ಪಂದು ಯಾನಕೇನೊಂದುಲ್ಲೆ ವೇದಿಕೆ ಮಿತ್ತ ಬೈದಿನಂಚನ ಶ್ರೀ ಲೀಲಾಧರ್ ಶೆಟ್ಟಿ ಮೆರೆಗ್ಲ ಅಂಚನೆ ಶ್ರೀ ಪ್ರಸನ್ನ ಮೆರೆಗ್ಲ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಕಲಾ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡದ ಮಾತಾ ಕಲಾವಿದರಿಗೆ ಯಾನು ಪನೊಂದಲೆ ಆಲ್ ದಿ ವೆರಿ ಬೆಸ್ಟ್ ನಮ್ಮ ಇನ್ನಿತ ಕಾರ್ಯಕ್ರಮಗೂ ಒತ್ತು ಸಹಕಾರನು ಕೊರನಂಚಿನ BA ಫ್ಲೈವುಡ್ ಆಭರಣ ಜ್ಯುವೆಲರ್ಸ್ ಬ್ಯಾಂಗ್ಳೂರ್ ಸಿಟಡೆಲ್ ಡೆವಲಪರ್ಸ್ ಅಕ್ಷಯ ಅಕ್ವಟೆಕ್ ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ ಇಂಚನೆ ಮಾತಾ ಪ್ರಾಯೋಜಕರನಕ್ಲಿಗೆ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಅಂಚನೆ ತೀರ್ಪನ್ನು ಕೊರನಂಚಿನ ರಡ್ ಜನ ಮಾನಾದಿಗೆದ ಕಲಾವಿದರಿಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ವೇದಿಕೆ ಮಿತ್ತ ಬತ್ತದ ಕಲಾ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡದ ಮಾತಾ ಕಲಾವಿದರಿಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಕಾರ್ಯಕ್ರಮ ತೂಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಮೋಕೆದ ಪ್ರೇಕ್ಷಕರು ಪಂಡ ನಿಕ್ಲೆಗೆ ಗೌರವದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಕ್ತಾಯ ಮಲ್ತಂದಲ್ಲ ನನ್ನ ಬರ್ಪನಿಂಚಿನ ಸಂಚಿಕೆ ಹೊಸ ಕಲಾ ತಂಡ ಹೊಸ ಪ್ರಯೋಗ ಆತನಟ ನಮ್ಮ ಮಾತಿರ್ಲ ಕಾತೊಂದು ಪುಗ